20 ತಾಟೆಗೆಲ್ಲ ಏರು ಅಪ ಆರ್ನ ನಾರಡು ಮೆಡ್ಲ ಅನ್ನಲ್ಲ ಯಾನೇ ಮರ್ದು ಕೊಡ್ದ ಏರು ಜಿಲಾಬ್ ಶುರುವಾತ ಹುಷಾರಾತ ಕಮಲ ಬತ್ತಿದೆ ಬಕಾಯ್ಕೆ ಡೈಲಿ ಐಕೆಲ್ಲ ಮರ್ದು ಚಾಲಿತ್ತು ನಪಾಗ 20 ತಾಟೆಗೆ ಯಾನೇ ಕೊರ್ನಿ ಅದಕ್ಕೆ ಮೇರ್ನ ಜಪ್ಪದಾರ್ನ ಕುಲ ಹುಷಾರಿದ್ದಿಂದ ಆರೆ ಇಂಕೆ ಫೋನ್ ಮಲ್ಪುಣಿ ಯಾನೇ ಬರ್ತಾಯಿ ಕಸಾಯದ ಮರ್ತು ಕೊಡ್ತಾರೆ ಎಂಗೆಲ್ಲ ಕಂಬಳನೆ ಬರ್ಲು ಗಿಡಪುಣ ಆಗಿಲ್ಲ ಬರ್ಲು ಎಂಗೆಲ್ಲ ಮಾದಾ ಬುಡ್ಪುಣ ಆಗಿಲ್ಲ ಬರ್ಲು ಎರ್ಲೆಗೆಲ್ಲ ಬರ್ಲು ಬಂಡ ಮಸ್ತ್ ಜನ ಇತ್ತು ಇದೇ ಬಣ್ಣ ಎಲ್ಲ ಕಾಂಡೆ 4 ಜನ ಎಣ್ಣೆ ಪೂಜಾರ ಬರ್ಪಣಾಗಲಿ ಎತ್ತಾರೆ ಪೂಜಾರ ಬೊಕ್ಕ ಡಿಸ್ಕ್ ಡಾಕ್ಟರ್ನಾಗಲಿ ಜಾರ್ದನ್ನ ಅವು ಆಪ್ರೇಷನ್ ಐಕೆ ಎಂಕಲು ನೀವು ನಮ್ಮ ಹಳ್ಳಿದ ಪೆತ ನೀಟು ಮರ್ದು ಕೊಡ್ತೀನಿ ನಮ್ಮ ಬೈಂದೂರು ಹಾಂ ಬೊಕ್ಕ ಮೇರು ಸುದರ್ಶನ ಕಾವೂರು ಆ ಮರ್ದು ಕೊಡ್ಪಿನಟ್ಟು ಕೊಲಕೆ ಉಂಡು ಅಂಡ್ ಅವು ಎಂಕಲೆ ಫಸ್ಟ್ ಇರ್ದೆ ಎಂಕಲೆಗೆ ಡೌಟ್ ಉಂಡು ಹಾಂ ರಾಜ್ ವಾಯ್ಸ್ ಪುತ್ತೂರು ತೋನಿಪ್ಪ ಮಾತಾ ವೀಕ್ಷಕರು ನಮಸ್ಕಾರ. ನಮ್ಮ ಇನಿ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳ ಕುಟ್ಟಾಡುಲ್ಲ ನಮ್ಮೊಟ್ಟುಗುಲ್ಲೆರು ಕಂಬಳಾಡು ಎರುಕುಲೆಗೆ ಬರೋದು ಆತನ ಒಂಜಿ ಗಾಯ ಅಂಡ ಮರ್ದು ಕೊರಪುನಾರು ನಾಟಿ ವೈದ್ಯರು ಶ್ರೀಧರ ಪೂಜಾರಿ ಬಂದ ಯಾರನ್ನ ಪುದರ್ ಬಲ್ಲಾರಡ ಪಾತಿರ್ಕ ನಮಸ್ಕಾರ ಪನ್ಲೆ ಈರು ಎರುಕುಲೆಗೆ ಬರೋ ಮರ್ದು ಕೊರಪಾರಿಗೆ ಐತವಾಗಿ ಮನ್ಪಂಡ ಏಪ ಇರು ಸ್ಟಾರ್ಟ್ ಮಾಡ್ತಾರೆ ಮರ್ದು ಕೊರ್ರ ಸುರುಮಲ್ 35 ವರ್ಷ ಪಣ್ಣವು ಪ್ರಚಾರವು ಬರ್ತದೆ ತಿಂಜ ಪ್ರಚಾರ ಬರ್ತದೆ 2 ವರ್ಷ ಅಂತೂ ಓಡೆ ಪೋದು ಆ ಮರ್ದು ಕೊರ್ನಲ್ಲ ಜಾನುವಾರು ಒಂಜಿ ಹುಷಾರ ఒక ಜಾನುವಾರದ ಪಾರೆ ಜಾರಿಂದ ಐನು ಪಾರೆ ಬರ್ತನ ఒక ಕಂಬಳದವ್ಲು ಗಿಡ ಅಪ್ಪನ ಆಗಲಿಗೆ ಪೆಟ್ಟಂಡ ಐನು ಪೂಜಿದ ಅಕ್ಕನ ಕಾರ್ ಸರಿ ಮಲ್ಪು ಈ ಮಾತ ಪೂರ ಬೇಲೆನ ಮಲ್ತಂದಿಲ್ಲ ಏರ್ಲಿನ ಬಗ್ಗೆ ಮಸ್ತ್ ಏರ್ಲಿನ ಕೊಂಬು ದೆಪ್ಪು ನಡೆದು ಬತ್ತೇನ ಮುಂಗು ತುಳಿನ ನನ್ನೊಂಜಿ ಕೂಡ ಪೂರ ಬೇಲೆ ಮಲ್ಪು ಅಂಕಲ್ ಮರ್ದು ಪಂಡ ಆಯುರ್ವೇದ ಅವು ನಮ್ಮ ಗುಡ್ಡೆ ನಾಡ್ದೆ ಅವು ಒಂದೇ ಮರ್ದು ಕಡೆದು ಕೊರ್ಪುಂಡು ಮಾತ್ರೆ ಮಲ್ತದೆ ಒಕ್ಕೊಂತೆ ಮರ್ದು ನಮ್ಮ ಕಸಾಯ ಮಲ್ತ ಪರ್ಪವಣ ಅವು ಕೆಲವು ಪಡೆದೋಕೈತೆ ಮೇರ್ನ ಜಪ್ಪದಾರ್ನ ಕುಲ ಹುಷಾರಿದ್ದಿಂದ ಆರೆ ಇಂಕೆ ಫೋನ್ ಮಲ್ಪುಣಿ ಯಾನೇ ಬರ್ತಾಯಿ ಕಸಾಯದ ಮರ್ದು ಕೊರ್ಪುಣಿ ಮಗು ಪುಣ್ಕೆ ಮಕ್ಕಳನ್ನೆಲ್ಲ ಹಂಚೇನೆ ಸಾವು ಕೈಪದಾಕಿ ಬೆಳ್ಳಿ ಬಾಡಿಗೆ ಒಂದೈತೆ ಮುರಾಣಿಂಚ ರಡ್ವಾರ ಒಂಚ ಮೇರ್ನ ಶಕ್ತಿ ನೀರು ಗಿಡ ಹಚ್ಚುವಂತೆ ಐಗೆ ಒಂಜಿ ಕಾರ್ಬೇನೆ ಅಂಚೈಕಲೈತೆ ಮರ್ದು ಕೊರೊಂದು ನಡತೊಂದು ಎಣ್ಣೆ ಮರ್ದು ಮಾತ್ರ ಎರ್ಲು ಕಸಾಯ ಪರ್ಪಾರ ಹುಡುಕು ಐಕೆ ಮಾತ್ರೆ ಮಲ್ತು ಕೊರ್ಪುಣ ಮರ್ದು ಏನೊಂದು ಬಾರದೆ ರೇಟ್ ಮುದ್ದೆ ಮಲ್ತು ತಾಲು ನಾ ಮರ್ದು ಇತ್ತೆ ಉದಾಹರಣೆಗೆ ಮೇರೆಗೆ ಎರ್ಮಲ್ದಾರನ ಏರು ಇತ್ತು ಅವೇ ಮರ್ದಿಡಿ 6ನೇ ಏರು ಇತ್ತ ಪಾರನ್ನು ಇತ್ತದ ಇರುವೆ ನಾನು ರೋತೆ ಐಕ್ ಕಮಲದವ್ರು ಡೈಲಿ ಬೋಡು ರಾತ್ರಿ ಮಾತ್ರೆ ಜಿಂದಂಡ ಇವರು ಪಾರುಜಿ ತಿನ್ಪಿಚ್ಚು ಬಂದಿಗೆ ಅಂಚ ಇರು ಮಾತ್ರ ಪೂರ ಅದೊಂದು ಬರ್ಪಾರು ಮರ್ದು ಅಂಚಿನ ನಂದು ಕಮಲದಡ್ಡಿ ಪತ ಮಾರ್ಪ ಬೇರೆಗೆಲ್ಲ ಅರ್ಜೆಂಟ್ ಬೋರ್ಡು ನಾನು ನಮ್ಮ ತಿತ್ಕೊ ರೆಡಿಯನ್ನು ಪಣ್ಣ ಫೋನ್ ಮಲ್ತ ಪನ್ಪೇರಿ ಇಂಚ ಆಣೆ ಬೊಕ್ಕ ಪೋದಾಕ್ಲೆ ಕೊರ್ಪುಂಡು ಇಂಜುವೆಲ್ಲ ಮಾತ್ರೆ ಮುಗ್ಗಿಂಡ ಬೊಕ್ಕ ಬೇತೆ ನಂಗೆ ಮುಲ್ಪ ಇಂಚಿನ ಐಕ್ ಬೋಡಪ್ಪನ ಸಾವಲ ಒಂದು ಮಲ್ಪರಾಪುಂಡು ಒಂಜಿ ಲಿಂಬೆ ಭಾಗ ಅಂತ ಐಕ್ ಉಪ್ಪು ಬಾರ್ದು ಬರ್ಪವನ ಇದನ್ನ ಸೋಡದೋಡಿ ಕಣಪದ್ದು ಸೋಡೋಬಾರ್ದು ಅವು ಪರ್ಪುನ ಪಂಡ ಕೆಲವು ಇರ್ಲಿಕ್ಕೆ ಕೆಲವು ರೀತಿ ಬಂಜಿ ಇರ್ಪುಣ ಮತ್ತು ಇಪ್ಪುಣು ಕಂಬದವು ಅವು ನೀರು ಬದಲಾವಣೆ ಅನ್ನಗ ಒಂಜೆಡ್ದು ನೀರು ಚೇಂಜ್ ಆಗ್ಬಿಡುತ್ತೆ ಅಂಚೆಲ್ಲ ಕೆಲವುದಕ್ಕೆ ಬರ್ಪುಣು ನಮ್ಮ ಹೆಂಗೆಲ್ಲ ಅಂಚಿದೇವರು ಈ ಕರೆಕ್ಕೆ ಬಂದಾಗ ಇರ್ಲಿಕ್ಕೆ ಒಂದು ಆರೋಗ್ಯ ಹಾಲಾಪುಂಡು ಈ ಮೇಟು ಉಪ್ಪು ನೀರು ಅಂಚಂಡ ನೀರು ಚೀಪೆ ನೀರು ಅಂಚಿದ ಅಂಚ ಅಂತ ಜಾನುವಾರಿಗೆ ಹೆಚ್ಚು ಕಮ್ಮಿ ಬರ್ಬೋದು ಮಾತ ಕಂಬಳಗಳ ಪೋಪರ ಇರು ಪೂರ ಕಂಬಳ ಒಂಜಿ ಕಂಬಳ ಬಾಕಿ ದೀಪಿತ್ತು ಹಾಂ ಮುರಾಣಿದ ಒಂಜಿ ಕಂಬಳ ಮಾತ್ರ ಪೋಯ ಬತ್ತೆ ನೀರುಲ್ಲ ಸರಿತೀವಿ ಬೊಕ್ಕ ದಾದ ನಾನು ಹೆಂಗೆ ಸರಿತೀವಿ ಬೊಕ್ಕ ಒಂಜಿ ರಡ್ಡು ಪಾಲ್ದಾಗಲಿ ಎಣ್ಣೆಗೆ ಇತ್ತಾರೆ ಎರ್ಲೆಗೆ ಎಣ್ಣೆಗೆ ಉರಿ ಬೊಕ್ಕ ಅಂಚೆ ಪೀರವತ್ತೆ ನಾಯಕಾಳ ಕಂಬಳ ಇದು ಈರ್ ಮರ್ದು ಕೊರ್ನ ಇರುತ್ತ ಪುದರ್ ಒಂಜಿ ಬಂಡಾರ ಎರ್ಮಾಲ್ದ ಮುನ್ನೆ ಅವತ್ತನ್ನ ಬೇತರಕ್ಕೆ ಪೂರ ಮರ್ದು ಕೊರ್ನ ಅಂಚೆ 20 ತಾಟೆಗೆಲ್ಲ ಏರು ಅಪ ಆರ್ನ ನಾರಡು ಮೆಡ್ಲ ಅನ್ನಲ್ಲ ಯಾನೇ ಮರ್ದು ಕೊಡ್ದ ಏರು ಜಿಲಾಬ್ ಶುರುವಾತನ ಹುಷಾರಾತನ ಕಮಲ ಬತ್ತಿದೆ ಬಕಾಯ್ಕೆ ಡೈಲಿ ಐಕೆಲ್ಲ ಮರ್ದು ಚಾಲಿತ್ತು ನಪಾಗ 20 ತಾಟೆಗೆ ಯಾನೇ ಕೊರ್ನಿ ಅದಕ್ಕೆ ಮೇರ್ನ ಜಪ್ಪದಾರ್ನ ಕುಲ ಹುಷಾರಿದ್ದಿಂದ ಆರೆ ಇಂಕೆ ಫೋನ್ ಮಲ್ಪುಣಿ ಯಾನೇ ಬರ್ತಾಯಿ ಕಸಾಯದ ಮರ್ದು ಕೊರ್ಪುಣಿ ಮಗು ಪುಣ್ಕೆ ಮಕ್ಕಳನ್ನೆಲ್ಲ ಹಂಚೇನೆ ಸಾವು ಕೈಪದಾಕಿ ಬೆಳ್ಳಿ ಬಾಡಿಗೆ ಒಂದೈತೆ ಮುರಾಣಿಂಚ ರಡ್ವಾರ ಒಂಚ ಮೇರ್ನ ಶಕ್ತಿ ನೀರು ಗಿಡ ಹಚ್ಚುವಂತೆ ಐಗೆ ಒಂಜಿ ಕಾರ್ಬೇನೆ ಅಂಚೈಕಲೈತೆ ಮರ್ದು ಕೊರೊಂದು ನಡತೊಂದು ಎಣ್ಣೆ ಮರ್ದು ಮಾತ್ರ ಜಾನುವಾರು ಕೊರೊಂದನ ಏರಿಗೆಲ್ಲ ಇಜ್ಜಿ ನಮ್ಮ ಪೂರ ಕೊಡ್ಡಿಲ್ಲ ಮರ್ದು ಕೊರೊಂದೆ ಕಮಲದೇರು ಬೊಕ್ಕ ಊರುಡು ಅಲ್ಲಿದ ಪೆತ್ತಲಿಗೆ ಎತ್ತೋ ಕೊರ್ಪುಂಡು ಅವು ನಮ್ಮ ಹಳ್ಳಿಡತ್ತೆ ಅಂಚ ಪೆತ್ತಲ್ಲ ಅಂಚನೆ ಹಳ್ಳಿದ ಪೆತ್ತಲ್ಲ ಮರ್ದು ಮಾತ್ರ ನಂಗೆ ತಿಕ್ಕಿನ ಡಾಕ್ಟರ್ ಹಾಕ್ಲೇನು ಪೂರಲ್ಲಿತ್ತು ಡಾಕ್ಟ್ರ್ ಬುಡ್ದು ಪೋಯಿ ಬೊಕ್ಕ ತಿಕ್ಕುನು ಬದುಕೊಂಡ ನಮ್ಮ ಪುಣ್ಯ ಅಂಚ ಆ ರೀತಿ ತಿಕ್ಕುನು ಬೊಕ್ಕ ಕಮಲದೇರು ಡಾಕ್ಟರ್ ಹಾಕಲ್ನ ಭಾರಿ ಕಡಿಮೆ ಮಲ್ಪುನು ಇತ್ತಾಯ್ತು ಯಾ ಮರ್ದು ಕೊರ್ಪಿನಟ್ಟು ಕೊಲಕೆ ಒಂಜಿ ಉಂಡು
ಅಂಡ್ ಅವು ಎಂಕಲೆ ಫಸ್ಟ್ ಇಡ್ದೆ ಎಂಕಲೆಗೆ ಡೌಟ್ ಉಂಡು. ಓ ರಾಜೇನ ಇರ್ಬಂಡ್. ಹಾಂ ರಾಜ್ ಇಡೇ ಎಂಕ ಐಟ್ ಡೌಟ್ ಉಂಡು. ಅವು ಕೂಡ ಆ ಇರು ಕೂಡ ಎಂಕ ಆಜಿ ಕೇಸು ಅಂಚ ಕಾರ ಆಯ್ನ ಅಂಡ್ ಐನು ಆಕಲ ನೇರವಾದ ಪಂಡ್ರೆ ಆಯ್ತು ಬೊಕ್ಕಲ ಡಾಕ್ಟರ್ ಎತ್ತು ಕೇಳಿನ ಬಂಡೆ ಡಾಕ್ಟರ್ ಬಂಡೇರಿಗೆ ಒಂಜಿ ಮುಚ್ಚಿಂಗೊಲ್ದ ಮಟ್ಟಿಗೆ ಆಯುರ್ವೇದ ಎಂಜಿನಲ್ ಲೇಪ ಮರ್ದು ಮಲ್ಪಿ ಆಪುಂಡ ಹಾವು ಬಂಡೇರಿಗೆ ಅಂಚೆ ಬೊಕ್ಕ ಆಕಲೇನು ಏನನ್ನ ಎತ್ತದ ಹಾಕಿ ಬೊಕ್ಕ ಐಕ್ ಬೋಡಪ್ಪನ ಮತ್ತು ಮರ್ದು ಕೊರಿಯೆ ಆಯ್ತು ಆ ಜಾಗದ ರೋಮನು ಮಿಷಿನ್ ಬತ್ತು ದೆಪ್ಪದ ಲೇಪ ಮಾಡಿದ್ರು ಅಂಡ್ ಬೇನೆ ಕಮ್ಮಿ ಆಣ ತಂದು ಇವರು ಕಾರು ಸರಿ ಊರುಜಿ ನಾನಲ್ಲ ಅವು ಪತ್ತೆಟ್ಟವು ಐನು ಪಾಲು ಅಂಚೆ ಐನು ಪಾಲು ಇಂಚಿಂದ ಬಂಡ್ಲೆಕ್ಕ ಉಂಟು. ಹಾಂ ಇರು ಇಂದನೆ ಏರಡ ಕಲ್ತೇನೆ ಪಂಡ ಎಂಚ ಏರೆಗೆ ಒಂದು ಮರ್ದು ಬರ ಎಂಚ ಕೊರ್ಪಾರು ಏರೆಗೆ ಗುರು ಇತ್ತಾರೆ ತಂದು ಅವು ಪಂಡ ಎಂಕಲಿಗೆ ಗುರುಂದು ಬನ್ಪಣ ಅತ್ತ ಎಂಕಲ್ನ ಅಪ್ಪೇನ ಪಲಿನ ಮಗಳ ಗಂಡನ ಅಮ್ಮೇರೆ ಕೊರೊಂದು ಇತ್ತೇರು ಅವು ಇಲ್ಲಿ ನಮ್ಮ ಕಡ್ಲೆಗೆರೆದ ಕಮಲ ಸ್ವಲ್ಪ ಒಂಟಿಕಟ್ಟೆ ಕುಂಡಪೂಜಾರಿ ಆರು ಬಾವಿ ಟೈಲರಿಂಗ್ ಆರು ಮತ್ತಂದ್ರೆ ತಮ್ಮಿ ದಿಂಜ ಗಮನ ಹೊಡಿಜ್ಜೇರು ಅದಕ್ಕೆ ಬೊಕ್ಕ ಏನಡ ಬಂಡೇರು ನಮ್ಮ ಎಂದೊಂಜಿ ಅನ್ನ ಮರ್ದು ನೀ ಕಲ್ಪು ಪಂಡದ ಆರು ಎಂಕ ಕಲ್ಪ ಏನ ಮರ್ದು. ಹ್ಞೂ ಹಾಂ ಆರಡ್ದು ಇರು ಕಲ್ತ. ಹಾಂ ಆರೇಡ್ದು ಕಲ್ತನ ಮರ್ದವ. ಇದು ಈ ಮರ್ದು ಗೋಡಪ್ಪನ ಈ ಗಿಡ ಮೂಲಿಕೆ ಬರು ಅವು ಪೂರ ಪಂಡರ್ದು ಒಲ್ಪಡದು ಅವು ಗುಡ್ಡೆಡೆ ನಾಡೋಡು ಗುಡ್ಡೆಡೆ ಅವು ಬೈ ಆಪನ ನಿತ್ತೆ ತೋಟೋಲ್ ಇಟ್ಟು ತಿಕ್ಕುಜ್ಜಿ ಮಿಷಿನ್ ಪತ್ತು ಬೇರು ತೋಟೋ ಮರ್ದು ಉಡ್ಪೇರು ಗುಡ್ಡೆಡು ಒಲ್ಲ ತೋಟದ ಪುಡಿಯಕ್ಕೆ ಮಾತ ಮರ್ದ ನಾಡೋಡು ಬೇತ ಗುಡ್ಡೆಡು ಪುಣ್ಯಕ ಇತ್ತ ಕಮ್ಮಿಷ್ಟೆಲ್ಲ ಬಲ್ಲಲ್ಲ ಅಂಚ. ಹಾಂ ಇಂದ ಹತ್ತ ನೀರು ನರಮನೆಗೆ ಯಾನು ನೆಡ್ತ ಮೂಜಿ ಬಾಲು ಕೊರೊಂದುಲ್ಲೆ ಇಲ್ಲಲೆ ಇಲ್ಲಡೆ ಬರ್ಪುನು ಕುಪ್ಪೆ ಹೋದವು ಇಲ್ಲದ ಬುದಾರಿ ತಿಮಿರಿಂದ ಹಾಂ ಕುಪ್ಪೆ ಹೋದವು ಇಲ್ಲಾಡ ಬಂಡ ಮಸ್ತ್ ಜನ ಇತ್ತು ಇನ್ನಿದೆ ಇದೇ ಬಣ್ಣ ಎಲ್ಲ ಕಾಂಡೆ 4 ಜನ ಎಣ್ಣೆ ಪೂಜಾರ ಬರ್ಪನಾಗಲಿ ಎತ್ತೀರು ಪೂಜಾರ ಬೊಕ್ಕ ಡಿಸ್ಕ್ ಮೂರು ಡಾಕ್ಟರ್ನಾಗಲಿ ಜಾರ್ದನ ಅವು ಆಪ್ರೇಷನ್ ಉಂಡು ಅದಕ್ಕೆ ಎಂಕಲು ನೀವು ನಮ್ಮ ಹಳ್ಳಿದ ಪೆತ ನೀಟು ಮರ್ದು ಕೊರ್ಪಿನಿಟ್ಟು ಎತ್ತೋ ಜನ ಉಂಡಿತ ಮುರಾಣಂಜಿ ಬೈದನಾರು ಆರು ಒಂಜಿ ವಾರೋಡು ಆಸೋರ್ತಿ ಹಿಡಿದು ಅಡ್ಮಿಟ್ ಆದಲ್ಲಿ ಹಾಕೊಂಡು ಬೈದನು ಆಂಡ ಇನ್ನಕ್ಕೆ ಮುದ್ದಿಂತ ಮರ್ದಿಡಾರು ಸರ್ತ ನಡೆದ ಆರ್ನ ಗಾಡಿ ಬಿಡೊಂದು ಬರೋದ ಖಾತೆ ಎಣ್ಣೆ ಪಾಡ್ದು ಒಂದು ಮಲ್ಕೊಂಡು ಬೊಕ್ಕ ಈ ಮರ್ದು ತಿನ್ರೆ ಬರ್ಪು ಜಾನುವಾರು ತೆಚ್ಚೆ ನರಮನೆ ಮರ್ತು ಜನ ನರಮನೆಗೆ ದಿಂಜ ಕೊರ್ಪೆ ಅವು ಒಂದು ಕೈ ಜಾರಡು ಅವು ಕಾರಿಂದ ಆಡ ಐನ ಅಪ ಕುಲ್ಲದ ಐನು ಸರಿ ಮಲ್ತದು. ಹ್ಞೂ ಹಾಂ ಇತ್ತೆ ಇರು ಕಂಬಳ ಕ್ಷೇತ್ರ ಈ ಮರ್ದು ಕೊರ್ಪನ ತಂದೆ ಪಂಡಾರು ಇರು ಎರತ್ತೊಟ್ಟು ಬೇಲೆ ಮಲ್ತಂದಿತ್ತಾರೆ ದಾಯ್ತ ಮಲ್ತಂದಿತ್ತಾರೆ ಎರತೋಟ್ ಬಂದು ಯಾನಿತ್ತು ಒಂಜಿ ಚಸ್ಮ ದ್ವಾರ ಬತ್ತೋಕೆ ಇವರು ಮಾದ ಬಿಡ್ಪನಾಗ ಈಜಿನ ಯಾನು ಇವರು ಮಾದ ಬಿಡೊಂದೇ ಇತ್ತೆ ತೆರ್ಲೆ ಮರಗಟ್ಟದ ಇವರು ಮಾದ ಬಿಡೊಂದೇ ಇತ್ತೆ 18 ವರ್ಷಕ್ಕೆ ಅಂಕ ನಡ್ಡಿತ್ತೆ 1 ವರ್ಷ ನಾಗರಾಜ್ ಶೆಟ್ಟರ್ ಉಂಟು ಮೇರೆ ಗಿಡ ಒಂದಿತ್ತು ನಾಗರಾಜ್ ಶೆಟ್ಟರು ಬೈಲು ಮೇಗಿನ ಹಾಂ 6 ನೋಟು ಇತ್ತೆ ಬೊಕ್ಕ ಬೇತೆ ಚಲ್ಲರಿ ಬಿಲ್ಲರಿ ಬಿಡ್ತೊಂಡು ಒಂದೊಂದು ಪರ್ಮನೆಂಟ್ ದ ಬಂದು 14 ವರ್ಷ ಕುಳ್ಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ಟರ್ ಅವು ಹತ್ತನಿತ್ತೆ ಬೇತದಾಯ್ತ ಬೇಲೆ ಮಲ್ತೊಂದಿತ್ತಾರೆ ಇರು ಇತ್ತೆ ಇರು ಮಾದದು ಬಿಡೊಂದಿತ್ತಾರೆ ಅವತ್ತಂದೆ ಅವತ್ತೊಂದು ಹಳ್ಳಿದ ಬೇಲೆ ಬಂಡೆ ಕಂಬಳದ ಬಗ್ಗೆ ಇರಲಿ ಮರ ಕಟ್ಟುಣ ಹಾಂ ಅವಲ ಮಾಡ್ತಾ ಇದ್ದೆ ಹಾಂ ಮರ ಕಟ್ಟುಣ ಬಂಡೆ ಎಂಕಲ್ನ ತಂದೆ ಬೇತಲ್ಲಿ ಮರ ಕಟ್ಟಲ್ಲಿ ಎಪ್ಪಿದ್ದೆ ಎಂಕೆ ಹೊರ ಇರುಕೊರ ಮರ ಕಟ್ಕೊಂಡು ಅಪ್ಪ ಒಂತ ನಮ್ಮ ಉಲ್ಲಾಸ ಜೋರಿತ್ತು ಬಾರಿ ಬೇಲೆ ಮಲ್ಪೇದ ಬೊಕ್ಕ ಎರು ಮಾದ ಉಡ್ಪನ ಒಂದು ಪರ್ಮನೆಂಟ್ ಅದು ಜನ ಏತ ಎರು ಮಾದ ಉಡ್ತಂದು ನಾವು ನಂಗೆ ಬಂದು ಆತ ಎರು ಮಾದ ಬಿಡೋಂತೆ. ಹಾಂ ಬೊಕ್ಕ ಅಪ್ಪಾಗ ಹಾಕದ ಎರು ಬಿಡ್ನ ಅಲ್ಲ ನಮನೆ ಮರ ಕಟ್ಟುನು ಹಾಕನಲ್ಲ ನಮನೆ ಬತ್ತು ನಮನೆ ಗಂತಿಗೆ ಬಿಡ್ಪುನು ಆಂಡಲ್ಲ ನಂಗೆ ಆ ಟೈಮ್ ಬಿಟ್ಟು ಮತ್ತೆ ಬಚ್ಚೇಲಿ ಬಂದ್ಬಿಡೈತಿ. ಹಾಂ ತೂಕ ಎದುರ್ದೇವೆ ಒಂಚೂರು ಅನ್ಯಾಯ ಮಲ್ತೇಡ ನೀನು ವಾ ಪೊರ್ತುಗೆ ಬಚ್ಚಾವೆಂದು ಆ ನಮನೆ ಕಾತೊಂದಿತ್ತೆ. ಹಾಂ ಅಪ್ಪ ನಮ್ಮ ಡೇರಿಂಗ್ ಇತ್ತು ನಾತು. ಹಾಂ ಇತ್ತೆ ಇರು ಮಾತಾಡ್ ಬಿಡ್ತಾನ ಒಂದು ಎರುತ್ತ ಪುದ್ದಾರ ಒಂಜಿ ನಾಲೇನು ನೆನಪಿತ್ತು ಪನ್ಪುನ ಅಂಡ ಬಾರಿ ಎಡ್ಡೆ ಬಾರೊಂದಿತ್ತು ನೆರುಕು ಒಂಜಿ ಬೈಲು ಮೇಗಿನ ತಾವು ಕುಟ್ಟಿ ಬಾಲು ಬೊಕ್ಕ ಕಂಕನಾಡ್ದೆಟ್ಟು ಮೋಡೆಲ್ಲ ರಾಜೆಲ್ಲ ಮೋಡೆ ರಾಜಿ ಬೊಕ್ಕ ನೆಟ್ಟು ಪಿ ಆರ್ ಸೆಟ್ಟೆ ನೆಟ್ಟು ಅವು ಎಲ್ಲೇ ಬಲ್ಲುದೆಟ್ಟು ದಿಂಜ ಮೆಡ್ಲ ಆತಿಜಿ ಐದು ಬೊಕ್ಕ ಒಂದು ಅಪ್ಪುಲ ಪುಟ್ಟೆಲ್ಲ ಇತ್ತೆ ಅಪ್ಪುಲ ನಾಯರ್ ದೇವ್ರು ಯಾನು ಮಾತಾಡ್ಬಿಟ್ರೆ ಪೋಪಿ ಐಟು ನಂಗೆ ಐಟು ಸಮಾಧಾನ ಕಮ್ಮಿ ನಾಯರ್ ದೇವ್ರು ಬಲ್ಲು ದೇವ್ರು ಬಂಡ ಭಾರಿ ಇಷ್ಟ ಬೊಕ್ಕ ಎಲ್ಲೇ ಬಲ್ಲು ದೇವ್ರು ಮೂಡಿ ಬಿದ್ದರೆ ಸುರೇಂದ್ರ ಕುಮಾರ್ ಒಂದು ಟ್ರೈ ಮಾಡಿದ್ರು ನಾವು ಕಂಟಿನ್ಯೂ ಮುಜ್ಜಿ ವರ್ಷ ಮೆಡ್ಲ ಆತನು ನಮನೆ ಮಾತಾಡ್ಬಿಡ್ತು ಅವು ಒಂಜಿ ಇರ್ತ ಪುದಾರ ಕುಂಜಿ ಒಂಜಿ ಇರ್ತ ಪುದಾರ ರಾಜಿ ಅಂದು ಐದಕ್ಕೆ ಗೋವಿಂದಕೋಟೆ ಅನ್ನೋರು ಮಾತಾಡ್ತೆ ಅವು ಮೆಡ್ಲ ಅಂದ್ರೆ ಇರಲು ಹೂಲು ಇಜ್ಜ ಆ ಟೈಮ್ ಉಡು ಪಂಡ ನಮಡ ಎರು ಅವಳು ಗಂತಿಡು ಅಪ್ಪ ನಡಪದ ಎರು ಬಿಡ್ಪುನು ಎರು ಬಿಡ್ಪುನೊಂಜಿ ಡೇರಿಂಗ್ ಜೋರಿತ್ತು ಅಪ್ಪಾಗ ಕೊಣುಪುನಿಟ್ಟುಪ್ಪುನು ರಾತ್ರಿ ಅಣ್ಣ ಬಂಡ ನಮಗದಾಲ ಅಪ್ಪಾಗ ಪರ್ಪುಣ ಪತ್ತನ ಅಭ್ಯಾಸ ಇತ್ತು ಎದುರ್ದೇವೆ ಒಂಚೂರು ಅಮಲ್ ಬರಿ ಎಂದಂಡ ಆನೆ ಎತ್ಸೋಕುಡ್ಲ
ನಮ್ಮ ಏರುಣ್ ಪಾತಂಬೋದು ಅಲ್ಪ ಬುಡೊಂದಿತ್ತ ಆ ರೀತಿ ಏರು ಬುಡೊಂದಿತ್ತು ಬೊಕ್ಕ ಬೊಕ್ಕ ಅಪ್ಪಗ ಬುಣ್ಣಾಲು ಬೊಕ್ಕ ಮೇರೆ ಶಂಕರಣ್ಣೆ ಸತೀಶಣ್ಣೆ ಇತ್ತೆ ಇರು ದಾಯ್ತ ಮಲ್ತಂದಲ್ಲಿ ಇತ್ತೊಂಜಿ ಮೂಲು ಈ ಇಂದು ಏರ್ನ ಇರು ಈ ಟೆಂಟ್ ದಾಯ್ತ ಮಲ್ತಂದ ಇಂದು ಮೇರ್ನ ಬೈಲು ಕೋರಿ ಪಡ್ಕೊಂಡು ಅವು ಮೇರ್ನ ತಿಲಕಣ್ಣನೇರು ನಕಲೆ ಬಂದು ಆಕಲಿಗೆ ಇರುತ್ತೆ ಮಸ್ತ್ ಅನುಭವ ಹಚ್ಚಿ ಐಕೆ ಆಕಲೆ ಒಂಜಿ ಇರು ಸಟ್ ಮಲ್ತದ ಐಕೆ ಮರ ಕಟ್ಟದು ವಾ ಇರು ಎಂಚ ಪಾರ ಹಾಕೊಂಡು ಆಕಲಿಗೆ ಕಂಬಳದ ಅನುಭವ ಅನುಭವ ಆಕಲಿಗೆ ನಮ್ಮ ಪಣ್ಣನಿಲ್ಲ ಆತೆ ಅವು ಒಂಜಿ ಇರು ಮೇರ್ನ ಅವು ಮುರಾಣಿ ಮಿಟ್ಟ ಆರ್ಲ ಗಿಡ ಇದ್ದೀರಿ ಒಯ್ಕೆ ಒಯ್ಕೆ ಮಾಡ್ಯಾರ ಐಕೆ ಮುರಾಣಿ ಪಾಡ್ದು ಬೆದರಾಡಿ ಗಿಡ ಮುರಾಣಿ ಬಾರಿ ಪೊರ್ಲು ಪಾರಿ ಅಂಡ ಇನ್ನಿತ್ತ ಪೊರ್ಲು ಪಾರಿಜ ದಾದಂದು ಗೊತ್ತಾಪಜ್ಜಿ ಅಂಚ ಹಾಂ ಜೋಕಿಲ್ಲ ಕಾರಣ ಹಾಂ ಈತ್ ವರ್ಷ ಕಂಬಳ ಕ್ಷೇತ್ರ ಬಾರಿ ಒಂದು ಕೈತಲ್ ತಗೊಂಡಿಲ್ಲ ಇರುತ್ತೆ ದಾದ ಪನ್ಪರ್ ಏತ್ ಬೋರ್ ಇಂಪ್ರೂವ್ಮೆಂಟ್ ಆತಂಡ ಅಪಘಾತ ಕಾಲಾಗಿಲ್ಲ ಈ ಕಾಲಾಗಿಲ್ಲ ವ್ಯತ್ಯಾಸ ಪನ್ಪ ಕಂಬಳ ಎಂಕಲ್ನ ಅಪಘಾತ ಕಾಲದ ಕಂಬಳನೇ ಪೊರ್ಲು ದಾನೆ ಅವು ಆತೊಂದು ಇಂದಿತ್ತು ನಿತ್ಯದ ಮಾತ ಇಂದು ನಡವಳಿಕೆ ಹೆಚ್ಚಪ್ಪತ್ತಂದೆ ಆ ಟೈಮ್ದು ಎಂಕಲ್ನ ಕಂಬಳನೆ ಪೊರ್ಲು ಗಿಡಪುಣ ಆಗಿಲ್ಲ ಪೊರ್ಲು ಎಂಕಲೆ ಮಾದ ಉಡುಪುಣ ಆಗಿಲ್ಲ ಪೊರ್ಲು ಎರ್ಲೆಗಿಲ್ಲ ಪೊರ್ಲು ಗಂತುಡು ಒಂಜಿ 4 ಸುತ್ತು ತಿರ್ಗನಾಗ ಗಿಡಪುಣ ಕೈಗಾರ ಸಡ್ಲಾಪುಂಡು ಮಾದ ಉಡುಪುಣ ಎಲ್ಲ ಸಡ್ಲಾಪುಂಡು ಎರ್ಲೆಗಿಲ್ಲ ಅಲ್ಪ ಚಾಲವನ್ನೇ ಜಾಸ್ತಿ ಬರ್ಕೊಂಡು ಇತ್ತೆ ದುಂಪಿರ ಕೊನೆ ಬಿಟ್ಟಿಗೆ ಇರು ದಂಬೆ ಕಟ್ಟುಂಡು ಇರು ಅಲ್ತು ಗಂತಿಡ್ದು ಲಕ್ಕದ ಮಲ್ಲ ಪೋರ್ತು ಲಕ್ಕದ ಬರ್ಪುಜಿ ಇರು ಹಾಂ ಆಗ ಆ ಟೈಮದ ಲೆಕ್ಕ ಇತ್ತೆ ಇರ್ಲು ಗಂತಿಡ್ ಲಕ್ಕಣೆ ಮೆಲ್ಲ ಇಜ್ಜಿನ ಎಂಕೂಲು ಅಪಗ ಮಾದ ಉಟ್ಮ ಟೈಮ್ ಎಂಕಲ್ನ ಕೈಟ್ ಒಂಜಿ ಚೂರು ಎರುಂಡ ನುಗ್ಗ ತಗೊಂಡು ಎಂಗಲ್ನ ಕೆಪ್ಪೆ ತಾಂಟದ ಕೈ ದಾಪೇತನ ಆತ ಪೋರ್ಸು ಏರು ಹಾಂ ಇತ್ತು ಆ ಪೋರ್ಸು ಡೇರು ಲಕ್ಕುಜಿ ಗಂತಡಿ ಹಾಂ ಸರಿ ಇತ್ತೆ ಇರು ಗಿಡಪನಾರೆಲ್ಲ ಮರದು ಕೊರ್ಪಾರತ್ತೆ ಒಂಜಿ ಪುದರ್ ಪಣಪನಂಡ ಇರು ಮರದು ಕೊರ ಮಾತ್ರ ಕೊರ್ದಿಪ್ಪಾರು ಅಂಡ ಆಂಡ ಇತ್ತೆ ಮೂಲು ಪಾರ್ನಕಲೆ ಇತ್ತೆ ಮೂಲು ಉಲ್ಲೇರು ಹಾಂ ಒಂಜಿ ಇಸ್ವೆ ನಮ್ಮ ಬೈಂದೂರು ಇಸ್ವೆ ಹಾಂ ಬೊಕ್ಕ ಮೇರೆ ಸುದರ್ಶನ ಕಾವೂರು 5 ಬೊಕ್ಕಲೊಂದು ಜವನೀರು ಹಾಂ ಬೈಂದೂರು ಅರಿಸಿ ಕೆಲವು ಜವನೀರು ಬರ್ಪೇರಿ ಹಾಂ ಕಂಬಳಕ್ಕೆ ಬರ್ಪನ ಜವನೇರಿಗೆ ಪಾತಾರ ಬಂಡ ನಮಟ್ ಇತ್ತಿನಕಲೆ ಪೂರ ಮಾಹಿತಿಲ್ಲ ಮರ ಕಟ್ಟು ನಡೆದ ಬತ್ತನ ಏರು ಬಿಡ್ಪನ ಪೂರ ನಮ್ಮ ಕೊರೊಂದುಲ್ಲ ಪಂಡ ಅವು ಎಂಕುಲು ಆ ಟೈಮ್ದ ಮಾಹಿತಿ ಈ ಟೈಮ್ದ ಜವನಿಯರಿಗೆ ಅವು ಪತುಜಿ ಮೇರೆ ಇಂಚಿನ ದುಮ್ಮದ ಅನುಭವನ ಪನ್ಪುಂಡು ಆ ರೀತಿಲ ಜವನಿಯರು ಪನ್ಪೇರು ಐಕಾತ್ರಿ ಇತ್ತೆ ಒಂತ ಪನ್ಪುಣ ಕಡಿಮೆನೆ ಮಲ್ತೊಂದಿಲ್ಲ ನಮಗೆಲ್ಲ ಅವು ಎಂದಿತ್ತೆ 57 ವರ್ಷ ನಡಪುಂಡು ಹಾಂ ಅಂತೂ ಇಲ್ಲಲು ಕಮಲದಾನಿ ಇಲ್ಲಲು ಕುಲ್ಲರ ಮಾತ್ರ ಒಂಬು ಜಾತಿ ಹಾಂ ಪಕ್ಕ ಪೊಂಜಿ ಕಮಲವತಿ ಅನ್ನ ಪಕ್ಕ ಜನ ಕೊಲ್ಲು ದಾಲ ಆಯ್ತಿಲ್ಲ ಎಣ್ಣೆ ಎಣ್ಣೆಲ್ಲ ಕೇಂದ್ರ ಫೋನ್ ಮಲ್ಪುವರು ಈ 5 ಜನ ಮಾರ ಎಂಗ್ಲಿ ಎಣ್ಣೆ ಬಿಡಿತ್ತು 10 ಜನ ಫೋನ್ ಜಾಸ್ತಿ ಹಾಂ 10 ಜನ ಜುಂಜ ಫೋನ್ ಹಾಂ ಹಾಂ ಅವು ಕಾಡಬೆಟ್ಟುಲ್ಲ ಪೈ ಒಟ್ಟುಲ್ಲ ಅವು ಮಿಜಾರದ ಕಮಲಾಡೆ ಅವು ಅದಮುಟ್ಟ ಪೈ ಒಟ್ಟಿಗೆ ಆಟ ಟೈಮ್ ಮೆಡ್ಲಾತಿಜಿ ಮುಲ್ಕಿ ಪೈ ಒಟ್ಟು ಹಾಂ ಸಾಲಿಯನ್ನೇ ಅವು ಆನೆ ಪೈ ಒಟ್ಟಿದೇರು ಮಾದವಣ್ಣೆ ಕಂಕನಾಡಿದೇರು ದುಂಬೆ ಸೋತುಂಡು ಅಪ್ಪಗೂ ನೇನು ಸಾಧುಸೊನ್ನೆ ಅಂಡೇರಿಂದ ನೇನೊಂಜಿ ಕಲ್ಗೆ ಏರುಂಡು ಮಾತಾಡ್ಬಿಡ್ಲೇನು ಬುಣ್ಣಗ ಆ ನಮ್ಮನೆ ಆನೆ ಏರು ಗಂತುಕೊಂಡಲ್ಲ ಕಾಡು ಬೆಟ್ಟದವ್ರು ಬರ್ಪುಡು ಏರು ಸರಿ ಜಿಂದೆ ಬಂತು ಅತ್ತರ್ತನ ತಿರ್ಗೆ 1.25 ಗಂಟೆ ತಿರ್ಗದೆ ಅವು ಬೊಕ್ಕ ಮೇರೆ ಕಡಿಮೆ ಅನೌನ್ಸ್ ಮಾಡ್ದೇನೆ 1.25 ಗಂಟೆ ಅನ್ನದೆ 5 ಬೊಕ್ಕ 1.25 ಗಂಟೆ ಕರೆಕ್ಟ್ ಏರು ಹಾಂ ಮಿಜಾರದ ಕರೆಕ್ಟ್ ತಿರ್ಗದೆ 5 ಬೊಕ್ಕ ಮೇರೆ ಬಂಡೇರು ದಾನೆ ಹೋತಾನೆ ಬುಣ್ಣಾಲಪ್ಪ ಜೈನೆ ನಾರವಿದ್ದಾರೆ ಬುಣ್ಣಾಲಿಂದಾರನ ಪುದಾರಿ ಏರ್ಬಿಟ್ಟು ಪಾವನ ಆ ಥರ ತನಕ ಆರು ಎನ್ನಡ ಬಂಡೇರು ನಮ್ಮ ಏನಿತ್ತು ಬತ್ತಿ ಬಿಟ್ಟು ಅನ್ಪೆ ಈ ಜಾಗ್ರತೆ ಅಂತಾರಲ್ಲ ಅಂಡೇರು ನಾನು ಅದನ್ನ ಮೊನ್ನೆ ತಗೊಂಡು ಬಂದಾಗ ಮೇರೆ ಕಟ್ಬಿಟ್ಟಿದ್ದಾರೆ ಆತಜಿ ಬಣ್ಣಾಲ ಬುಣ್ಣಾಲು ಬುಡಿ ಬಂದ್ಕೊಂಡು ಸರಿ ಅನ್ ಪೈ ಒಟ್ಟಿಗೆ ಮೆಡ್ಲಾನು ಅವೊಂದು ಜನ ಇಷ್ಟೀರಿ ದಾಕ್ರೆ ಎರು ಬಿಡುಪುನ ಇಟ್ಟು ಬೊಕ್ಕ ಎರು ಏತೋ ಬಂಗ ಕೊಡ್ತೆ 10 ಗಂಟೆ ಕಾದು ಬಿಡುದು ಅವೇ 1.25 ಗಂಟೆ ಹಾಂ 1.25 ಗಂಟೆ ಹಾಂ 5 ದಿನ ಜಾಸ್ತಿ ಪೂರ ಕಾದು ಬಿಡುದು ಉಂಡ ಈರತ್ತ ಬೇತಾಕ್ಲಿ ನೆನಪುಂಡ ಇತ್ತ ಪೂರ ಆಪುಜಿ 1 ಗಂಟೆ ಆತ ಮ್ಯಾಕ್ಸಿಮಮ್ 1 ಗಂಟೆ ಒಳ್ಳೆ ಬಿಡ್ಪಾಗ ಬಲ್ಲದ ಮಲ್ಲ ಅವೊಂಜಿ ಅಂಕಲ್ನ ರೆಕಾರ್ಡ್ ಅವು 1.25 ಗಂಟೆ ಅಂಚ ನೆನಪಿತ್ತನ ಈರ್ನ ಅಪಘಾತ ಕಾಲದ ಅನ್ಪನಂಡ ದಾದೆ ನೆನಪು ಬೊಕ್ಕ ನಮ್ಮ ಕುಲೊಂದು ಪಾತ್ರೆನ ಬೊಕ್ಕ ಭಯ ಉಂಟಲ್ಲ ಪಾತ್ರೆನ ನೆನಪು ಪಿರ ಹಾಂ ಯಾವ ಸರಿ ಹಾಂ
ಆವಡ್ ಈತ್ ಪೊರ್ತು ಪಾತಿರ್ದು ಒಂಜಿ ಕಂಬಳ ಕ್ಷೇತ್ರದ ಒಂಜಿ ದಾಯ್ತ ಒಂಜಿ ಸಾಧನೆ ಉಂಡು ಐತ ಬಗ್ಗೆ ಅವತ್ತ ನೀರನ್ನು ಮರೆತು ಕೊರ್ಪಾರು ಎರುಕುಲೆಗಳ ಮರೆತು ಕೊರ್ಪಾರು ಜನಕ್ಲೆಗಳ ಒಂಜಿ ನಾಟಿ ಮರೆತು ಕೊರೊಂದುಲ್ಲರು ಐತ ಬಗ್ಗೆಲ್ಲ ಎಂಕ್ಲ ವೀಕ್ಷಕರಿಗೆ ತಿರುಪತಿ ಕೊರಿಯರು ಎರಕ್ಕೆ ಎಂಕ್ಲ ಚಾನೆಲ್ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ. ಕಂಬಳ ಕ್ಷೇತ್ರ ತಂದೆ ಈರು ದಾಯ್ತ ಬೇಲೆ ಮಲ್ತೊಂದುಲ್ಲರು ಆ ಬೇಲೆಡೆ ಎರಿಗೆ ನನಾತ್ ಎಡ್ಡೆ ಆಪನ ಲೆಕ್ಕ ಶಕ್ತಿನ ದೇವರ ಕೊರಡು ಬಂದು ಎಂಕ್ಲ ಆಸೆ ಎಂಕ್ಲುಡೆ ಪಾತಿರ್ದಂಗೆ ಮಸ್ತ್ ಥ್ಯಾಂಕ್ಸ್. ಧನ್ಯವಾದ. ಧನ್ಯವಾದ. ಸರಿ.